ಮ್ಯೂಸಿಕ್ ಪರ್ಬ GL1 ಈ ಮಾಲ್ನ ಒಂದು ಸಂಭ್ರಮಾಚರಣೆಯಲ್ಲಿ ಮೊದಲ ಸ್ಟಾರ್ ನಮ್ಮ ಜೊತೆ ಇದ್ದಾರೆ ಅರವಿಂದ್ ಬೋಳಾರ್. ఆయన తూపుడుపునాడిగేనా GL1 ಶಾಪಿಂಗ್ ಮಾಲ್ದ ಇನ್ನಿತ ಉದ್ಘಾಟನೆ ಬೈದಿನ ಮಾತೆರೆಗ್ಲ ಎನ್ನ ಉಡಲ್ ತಿಂಗಿನ ಸೊಲಮೇಲು ಎಕಡೆ ತಿಂಚಿ ಮಾತೆರ್ಲ ಕನ್ನಡವೇ ಪಾತೆರು ಅಂತಾರೆ ಇತ್ತೆ ಏರ್ ನೆಟ್ಟು ಉಂತುವಾರು ಏರ್ ಪೋಪರಂದೇ ಗೊತ್ತಾಪಿ ಮಾತ ಅಂಚಿಗೆ ಬೇರಿ ಪಾಡ್ದೇ ಉಲ್ಲ ಪೋಪು ನಕ್ಲ ಉಂತು ನಕ್ಲ ನಿಕ್ಲು ಹೆಚ್ಚಿನ ಅಂಶ ಕೆಲವರು ಎಡ್ನೀರಿಗೆ ಪೋಪೇರ ಅನ್ ಸ್ವಾಮಿಲನ ಬೆರಿಯೇ ಅಂಚ ಉಳ್ಳೇರು ಬೆತೆ ಬೇತಕ್ಲು ಬೆತೆ ಬೇತೆ ರೀತಿ ಉಳ್ಳೇದಾಗಂದು ಕೇಂಡ ಶಾಪಿಂಗ್ ವಾ ಮಾಲ್ ಆವಡು ಓಲ ಒಳ್ಳೆ ಓಪನಿಂಗ್ ಆಪನಿಂದ ಅಂಡ ಕಾಂಡೆ ಅಂಡ ಒಂದು ಎಡ್ಡೆ ಪೊರ್ತುಡು ತೀತಿರು ಬಯ್ಯದ ಪೊರ್ತು ಮಾತೆರ್ಲ ತಿಕ್ಕುವಿರಂದು ಮುಕ್ಲೆ ಗೊತ್ತಿತ್ತಂತ ತೋಜೋಡು ಅಂಚಾದ ಮಾತ ಬಯ್ಯದ ಪೊರ್ತು ಈ ನಮ್ಮನೆ ಜನ ಸೇರೋಡುಂದಾಂಡ ಕಾರ್ಯಕ್ರಮ ಇಂಚಿನ ಅಂದ್ಕೇಂಡ GL ಶಾಪಿಂಗ್ ಮಾಲ್ದ ಒಂಜಿ ಉದ್ಘಾಟನೆ GL ಶಾಪಿಂಗ್ ಮಾಲ್ದ ಸಂಸ್ಥೆ ಏತ್ ಎಡ್ಡೆ ಉಂಡು ನೆಟ್ಟೆ ಗೊತ್ತಾಪಡು ಇತ್ತು ಜನ ಸೇರೋಡುಂದಾಂಡ ಆ ಸಂಸ್ಥೆದ ವಹಿವಾಟು ಎಡ್ಡೆತ್ತಿನ ಹಿಡಿದ ಅವರ ಮಾತ್ರ ಈ ಕಾರ್ಯಕ್ರಮ ಈ ನಮ್ಮನೆ ಜನ ಸೇರಿದನಕ್ಕೆ ಬೊಕ್ಕ ಕುಡಂಜೆಂಜಿನ ಅನ್ನ ಕೇಂಡ ನಮ್ಮ ಕುಡ್ಲದ ಪೇಂಟ್ ಎಡ್ದಲ ಇತ್ತ ಪುತ್ತೂರು ಪೇಂಟ್ ಬುಳೆ ಒಂದುಂಡು ಐಕ್ ಕಾಂಪ್ಲೆಕ್ಸ್ ಆವಡೆ ಅತ್ತಂದಾನ ಮೊಹಲ್ ಆವಡೆ ಪ್ರತಿ ಒಂಜಿಲ ತುಯ್ಯರ್ನೆ ಬಾರಿ ಪೊರ್ಲ ಒಂದುಂಡು ನಮ್ಮ ಸಿಟಿತ ಒಂದು ಟೈಮ್ ಎಂಕಲ್ ಪುತ್ತೂರಿಗೆ ಬಂದಾಗ ಹಳ್ಳಿಯಿಂದ ಪನಂತ ಇತ್ತೆ ಕುಡ್ಲಾಡ್ದಲ ಪೊರ್ಲು ಪುತ್ತೂರು ತೋಜೊಂದುಂಡು నేను తూనకనే భయంకర మనసు తింగిది బర్పును ఇంచిన మాల్ మాత బోర్డు దయగందుకేండ జనకులు ನನ್ನ ಅಭಿವೃದ್ಧಿದ ಪತಕ ಬನ್ನಗ ಇಂಚಿನ ಇತ್ತಿನ ಮಾತ್ರ ಬೆಳಗೆರೆ ಸಾಧ್ಯ ಅಂಚಾದ ಮಾತೆರ್ಲ ಉದ್ಘಾಟನೆಗೆ ಮಾತ್ರ ಬರ್ಪುಣತ್ತೆ ಇಂದು ಉದ್ಘಾಟನೆ ಆಯ್ಬೇಕ ಮಾಲ್ಗೆ ಜನ ಇತ್ತನ್ನ ಮಾತ್ರ ಆ ಪೊರ್ಲು ಒಂಜಿ ಮಾಲ್ ದಾಯಗಂದುಕೇಂಡ ಯಾನ ಯಾಪಲ ಒಂಜಿ ಉದಾಹರಣೆ ಮಲ್ತೊಂತೆ ಒಂಜಿ ಹಾಸ್ಪಿಟಲ್ಗೆ ಪೋಂಡ ಮಾತ ಚೆಕಪ್ ಮಲ್ಪಾಲೆ ಬನ್ಪೇರು ಇನ್ನು ಯೂರಿನ್ ಚೆಕಪ್ ಮಲ್ಪಲೆ ಬ್ಲಡ್ ಚೆಕಪ್ ಮಲ್ಪಲೆ ಒಂದು MRI ಮಲ್ಪಲೆ ಸ್ಕ್ಯಾನಿಂಗ್ ಮಲ್ಪಲೆ ಅವು ಮಲ್ಪಲೆ ಒಂದು ಮಲ್ಪಲೆ ಅವು ಹಾಸ್ಪಿಟಲ್ಗೆ ಮಾಲ್ಗೆ ಬತ್ತಿ ಬೆಟ್ಟಿಗೆ ಮಾತ ವಸ್ತುಲ್ಲ ಅವಲೇ ತಿಕ್ಕೊಂಡು ಐಗೆ ಬಡದು ಮಾಲ್ ಎಂದು ಬನ್ಪೇರು ಅಂಚಾದೆ ಏರೇ ಪುಡತಿನೇ ಏರೇ ಅಂಚ ಮಾಲಿನ ಭಾರಿ ಪೊರ್ಲುಡು ತೋಜೊಂದುಂಡು ಅವು GL ಸಂಸ್ಥೆದ ಆ ಎಡ್ಡೆಪ್ಪು ಲಕ್ಕು ತೋಜೊಂದುಂಡು ಇತ್ತೆಲ್ಲ ಪಣೊಂದುಲ್ಲಿ ಇಮೇಟಿ ಜಾಗ ಬೋಡ್ತನಾತುಂಡು ಅವು ಜಾಗ ಹೆಚ್ಚಿನ ಅಂಶ ದಿವೊಂದಿನ ತಾಣ್ಣ ದಾಯಗಂದುಕೇಂಡ ಅಕ್ಲೆ ಖಂಡಿತವಾದಲ ಗೊತ್ತುಂಡು ಒಂದು ನೇರ್ದಲ ಮಲ್ಲ ಆಪುಂಡು ಅಪಗ ಖಂಡಿತ ಜಾಗ ಬೋಡ ಆಪುಂಡು ಐಕ್ ಬೋಡತೆ ತೀತರ ತೋಜೋಡು ಅಂಚ ಮಾತೇರ್ನಲ ಮೋಕ್ಯ GL1 ಶಾಪಿಂಗ್ ಮಾಲ್ದ ಬಿತ್ತು ಪಡೆ ಮಾತೇರ್ಲ ಈ ಕಾರ್ಯಕ್ರಮ ಬರೊಂದೇ ಪುಲೆ ಈ ಶಾಪಿಂಗ್ ಮಾಲ್ಗೆ ಭೇಟಿ ಕೊರ್ನಾತೆ ಇಂದು ಅಭಿವೃದ್ಧಿ ಆಯ್ರ ಸಾಧ್ಯ ಉಂಡು ಅಂಚಾದ ಯಾನು ಇನ್ನಿತ ದಿನ ನಿಜವಾದ ಕಾರ್ಯಕ್ರಮಗೂ ಬರೆಯಲು ಸಾಧ್ಯ ದಯಬಂಡ ಸುರಿಯಡಿತ್ತೆ 8:30 ಗಂಟೆಗೆ ನಾಟಕ ಯಾನು ಆ ಜವನ್ನೆಡ ಲೆತ್ತಿನ ಜವನ್ನೆಡಕ್ಕೆ ಏನು ಅಂತಂದು ಕಾರ್ಯಕ್ರಮ ಕಾಂಡೆನ ಹತ್ತು ಬೈಯಾಡು ಯಾನು ಒತ್ತೊಂದು ಆತನ ಹೆಂಗೆ ಬರ್ಪುಜಿಂದ ಬನಿ ಇರ್ಲತ್ತು ಬರ್ಪೆಂದು ಬನಿ ಇರ್ಲತ್ತು ಮಕ್ಕಳ ಬಂಡರು ಇರು ಮಿನಿಸ್ಟರ್ ನಕ್ಲು ಮಾತ ಉಳ್ಳೇರಿಂದ ಯಾನು ಆಯ್ತಾ ನೆಟ್ಟು ತೂನ ಕಾಂಡು ಚೆಕ್ ಮಿನಿಸ್ಟರ್ ನಕ್ಲ ಸಭೆಗೆ ಹೋಗಿ ನೆಡ್ದು ಏನು ಮನಿ ಬಂದ ಕುಲ್ಲು ನೆಟ್ಟೆ ಅಂಡ್ ಬೊಕ್ಕ ಈ ವೇದಿಕೆ ಬರ್ತದೆ ಮಿನಿಸ್ಟರ್ ನಕಲ್ನ ಬಗ್ಗೆ ಬಂದ ತೂ ಬರಂದೆ ಬೊಕ್ಕ ದಾದ ಬರ್ಪುಂಡು ಅರವಿಂದಣ್ಣ ಮಿನಿಸ್ಟರ್ ನಕ್ಲ ಪಾಡ್ನ ತೂ ಬರ್ಪುಂಡತ ಅತಿ ಇತ್ತಂಚಿ ಅಕ್ಲು ಬರನ್ನಿ ನೆಟ್ಟಿ ಇದ್ದು ಬೇಗ ಪೋಯರು ಇಜಿಂದ ಅಕ್ಲು ಬೈದನ್ನ ಆತು ಪೊಡ್ತಲ್ಲ ಅಕ್ಲೇ ಪಾತಿರ್ದು ಇರ್ದೆ ಬಂಡ ರಾಜಕೀಯದ ಅಕ್ಲು ಬತ್ತಿ ಬೆಟ್ಟಿಗೆ ಅಕ್ಲು ಪಾತೆರೋಡೇ ಪಣದ ನಮ್ಮಲ್ಲಿ ಎಪ್ಪುನಿ ಬಕ್ಕ ಅಕ್ಲು ಪಾತೆರು ಜಿಂದಾಡಲ್ಲ ಬೇಜಾರು ಅಕ್ಲು ಲೆಕ್ಕೊಡ್ದೆ ಪಾತೆರ್ನೆಲ್ಲ ನಂಗೆ ಬೇಜಾರು ಇದೆ ಬಂಡ ಎಂಕಲ್ ಕಲಾವಿದರು ಎಂಕಲ್ ಪಿರಾಡುಕೊಳ್ಳೊಂದು ಏತೋ ಸರ್ತಿ ರಾಜಕೀಯದಕ್ಲೆ ಎಂಕಲ್ ಏತು ಪುಕಾರು ವಾತೆ ಪಿರಾಡು ನೆರಪ ಮೆರ್ನ ಮುಗೀಜ ಮರ್ರಿ ಎಂಕಲ್ ಯಾಪ ಶುರು ಆಯ್ರ ಅಂಚಾದು ಇನ್ನಿತ ದಿನ ರಾಜಕೀಯದಕ್ಲೆ ಇಜ್ಜಂದೆ ಬಾರಿ ಪೊರ್ಲುಡು ಕಾರ್ಯಕ್ರಮ ಆಂಡಂದತ್ತೆ ಅಕ್ಕಲ್ಲ ಇತ್ತುದನ್ನ ಕಾರ್ಯಕ್ರಮ ನೇಡ್ದಲ್ಲ ಎಡ್ಡೆ ಆತು ಒಂದು ಟಿವಿ ಬರ್ಪುಣ ಅಂಚೆ ಅನ್ಮೆಲ್ಲ ದೂರ
ಓಕೆ ಒಂಜಿ ಪ್ರಶ್ನೆ ಇರುತ್ತೆ ಪನ್ಯಾಯ್ಕ್ ಅರವಿಂದ್ ಅಣ್ಣ ಪಾತ್ರ ನೆಡು ಬಾರಿ ಹುಷಾರಿಂದ ಎಂಗ್ಲೇ ಮಾತಾರೆಲ್ಲ ಗೊತ್ತುಂಡು ರಾಜಕೀಯ ಪೋಯ್ ಬೊಕ್ಕ ಪಾತ್ರ ನಕಲು ಬೋಡು ಅಂಚಾದ ಪಾತ್ರನಾರು ಈರು ರಾಜಕೀಯಗೆ ಪಣ್ಣ ಪೋಯರೆ ಉಂಡ ರಾಜಕೀಯ ಅಪ್ಪಗ ತೂ ಬರೊಂದಿತ್ತೆ ನಿತ್ತೆ ಪುಗೆ ಬರೊಂದು ಪುಗೇಟೆ ಪೋಯ ಇಂದು ರಾಜಕೀಯ ಪೋಪುನ ಮಲ್ಲತ್ತು ಆಡ ಯೋಗ್ಯತಲ ಬೋಡು ಆಗ ಭಾಗ್ಯಲ ಬೋಡು ನಮ್ಮ ತೂರೆ ಪನ್ಪ ರಾಜಕೀಯ ಬಾರಿ ಸುಲಭ ಅಂದು ಎಂಕಲಾಣ್ಲ పోదు 2 ಗಂಟೆ ಇಲ್ಲಲ್ಲಿ చెప్పువ ರಾಜಕೀಯದ ಇಲ್ಲಡೆ పోదు ಮುಟ್ಟುನಗ ಅయి ಪುಳ್ಳಿ ಆಪುನು ಆನಮ್ನೆ ಅದು ಅವಸ್ಥೆ ಇಡುಪ್ಪೇರು ನಮಗೆ ಗೊತ್ತುಂಡು ಯಾಕಂದ್ಕೇಂಡ ಎಂಕಲ್ನ ಕಾರ್ಯಕ್ರಮದ ಅಲ್ಪ ಎತೋ ಪೊರ್ತುಗು ನಮ್ಮ ಮಲಮಲ್ಲ ರಾಜಕೀಯದಕ್ಕಲು 2 ಗಂಟೆ 3 ಗಂಟೆ ರಾತ್ರಿಗೆ ನಮ್ಮ ವೇದಿಕೆ ಬತ್ತದ ಹೊರ ವಿಸಿಟ್ ಕೊಡ್ದು ಪೋಪೇರು ಅವಾಗ ನಂಗೆ ಅಪ್ಪು ನೀ ಜನಕ್ಕೆ ಇಲ್ಲಡೆ ಪೋ ಜಪ್ಪೇರೆ ಆಯ್ತು ಮಾರ್ರೆ ಆಂಡ ದಾಯಕಂದ್ಕೇಂಡ ಜನಕ್ಕುಲ್ನ ಮೋಕ್ಕೆ ನಕ್ಲು ಒರ್ತು ನೋಡುಂದಾಂಡ ರಾಜಕೀಯದಕ್ಲು ಎತ್ತು ರಾತ್ರಿಯಲ್ಲಿ ಆವಡೆ ಕಷ್ಟ ಓಲುಂಡು ಅಕ್ಕಲ ಆ ಪೊರ್ತು ಗಡೆ ಬತ್ತು ಎತ್ತೋಡೆ ಅವು ಅಕ್ಕಳ ಇತ್ತಂಡ ಮಾತ್ರ ಅಕ್ಕಲ ರಾಜಕೀಯಡು ಮಿತ್ತು ಬರೆಯಲು ಸಾಧ್ಯ ಅಂಚನೆ ಎಂಕಲು ಕಲಾವಿದರು ಆದುಪ್ಪೇರೆ ಅವು ಎಂಕಲು ವಾ ಬೇನೆ ಬೇಜಾರಿತ್ತನಲ್ಲ ಅವು ನಿಕ್ಕಲ ತೋಚಿಪಾರ ಹೆಜ್ಜೆ ಹೆಜ್ಜಿ ಎಂಕಲು ಬರ್ತದೆ ಎಂಕಲ್ನ ಕರ್ತವ್ಯ ಎಂಚಿನ ಉಂಡು ಎಂಕಲ್ ನಾಟಕದ ಪಾತ್ರ ಎಂಚಿನ ಕೊಡ್ತೀರಿ ಐನು ಪೊರ್ಲು ಮಲ್ಪರೆ ಪ್ರಯತ್ನ ಬರ್ಪುನ ಎಂಕಲು ಒಂಜೇ ಬೇಲೆ ಎಂಕಲ್ನ ಸೂಪರ್ ಅವು ತೂ ಬರ್ಪುನ ಎಂಚಿನ ಅವು ಬಟನ್ ಎರಡನೇ ಉಂಡ ಬಟನ್ ಎರಡು ಉಂಡು ಕೇಳೋಡು ರೈಟ್ ಅವು ಈ ದಾದನೆ ಪನಾಡು ಯೋಗಲ ಉಂಡು ಯೋಗ್ಯತೆಲ್ಲ ಉಂಡು ರಾಜಕೀಯ ಕ್ಷೇತ್ರ ಮಾತ್ರ ಅಥವಾ ಇವೇ ಕ್ಷೇತ್ರ ಪೋಂಡಲ್ಲ ಆ ಒಂಜಿ ದೇವರನ ಆಶೀರ್ವಾದ ಬೊಕ್ಕ ಸಕಲ ಕಲಾಭಿಮಾನಿನಕಲ್ನ ಒಂಜಿ ಪ್ರೀತಿ ಅವು ಇರೆಗುಂಡು ಅಂಚನೆ ಉವೇ ಕ್ಷೇತ್ರ ಪೋಂಡಲ್ಲ ಅರವಿಂದ್ ಅಣ್ಣ ಗೆಂದದೇ ಬರ್ಪೇರು ಪನ್ಪುನಂಚಿನ ಧೈರ್ಯ ಎಂಕ್ಲೆಗುಂಡು ಅವೇ ಮಲ್ಲ ಭಾಗ್ಯದ ಎಂಕ್ಲೆಕ್ಕಂದ್ರೆ ಎಲ್ಲೇ ಕಲಾವಿದೇನಿ ಇತ್ತು ಮಲ್ಲ ಮಾಲ್ಗ್ ದಾನೆ ಎಂಕಲ್ ದಾದ ಎಂಕಲ್ ದಾಲತ್ತು ಎಂಕ್ಲೆ ಎಂಚಿನ ಇತ್ತನಲ್ಲ ಅವು ನಿಕ್ಲು ಹಿಡ್ದು ನಿಕ್ಕಲ್ನ ಆಶೀರ್ವಾದ ಇತ್ತಿನ ಹಿಡ್ದು ಅವರ ಮಾತ್ರ ಯಾನು ವಾ ವೇದಿಕೆ ಉಂತನಲ್ಲ ಅತ್ತಂಡ ವಾ ಕೆಲಸ ಮಲ್ಪಂದಾಂಡ ಅವು ನಿಕ್ಕಲ್ನ ಆಶೀರ್ವಾದೋಡು ಅಂಜೆ ನಿಕ್ಲೇಡ್ದಾದ ಯಾನ್ ಅತ್ತಂದೆ ಏನಾಡ್ದಾದ ನಿಕ್ಕಲ ಅತ್ತು ಅವು ಖಂಡಿತವಾದ್ಲ ಯಾನ್ ಯಾಪಗ್ಲ ಎನ್ನು ನಾಯಲ್ಲ ಅತ್ತು ಎಸ್ ಸೂಪರ್ ತೋ ಅಕ್ಲೆಗಾದ ಒಂಜಿ ಒಂಡ ಡೈಲಾಗ್ ಒಲ್ಲ ಲಾಸ್ಟ್ಗೆ ಅವೇ ಅವು ಗೊತ್ತಿತ್ತು ನಿಂಗೆ ಎಂಕದತ್ತು ಅಕ್ಲೆಗಾದ ನಿಕ್ಲೆ ಡೈಲಾಗ್ ಬೋರ್ಡ್ ಅರವಿಂದ್ ಅಣ್ಣನ ಯಾನಿ ಪನ್ಲೆ ಒಂಜಿ 2 ಜನ ಒಬ್ಬೆ ಬಾಡಿಯರು ಬೋಡ ಬರ್ಚ ಬೋಡು ಒಂದೇ ಅಕ್ಲೆ ಬನ್ನಿ ಸುಲಭದ ಡೈಲಾಗ್ ಉಂಡು ಯಾ ಪನ್ಪೇನ್ ಈ ಪೋಯ ಅಂದ ಸೌಜನ್ಯ ಬಾರಿ ಹುಷಾರು ಎಂಕಲ ಮೋಕ್ಯದ ಪುಣ್ಣು ಅಂಚದ ಅಲ್ಲೇನು ಪೋಯ ಅಂದು ಬಂಡ ಏನ ನಾಲು ಒಂಜೇ ಶಬ್ದೋಡು ಈ ಪೋಯ ಪಂಡ ಅಡುಗೆ ಮುಗಿಂಡು ಯಾರು ಸಿಂಗಲ್ ಡೈಲಾಗ್ ಪನ್ಪದ ಯಾಕಂದು ಬಂಡ ಪೊರ್ತಾ ಒಂದು 8 ಸೂರ್ಯ ದೇವಸ್ಥಾನ ಒಂದು ನಾಟಕ ನಿಕ್ಲೆ ಪೇಪರ್ ತುಂಬನೇ ಗೊತ್ತಾಪುಂಡು ಅಂಚಾದ ಯಾನು ಯಕಾಡೆ ಏನು ಎನ್ನು ಆ ಜವನ್ಯಲ್ಲಿ ಎತ್ತಿನ ಜವನ್ಯ ಒಳ್ಳೆ ಸುರೇಶ್ ಯಾರು ಪನ್ಪೇರು ಇರ್ ನಡುಟು ಬತ್ತು ಪಾತೇರ್ದು ಬೋಲೆ ವೇದಿಕೆ ಪುಣ್ಯ ಜನಕುಲಿಯರು ಅಕ್ಕಲೆ ಎದುರು ನಮ್ಮ ಪಾತೇರ್ನ ತಪ್ಪತ್ತ ಅತ್ತತ್ತು ವೇದಿಕೆದ ನಡುಟು ತುಳಿತಿರ್ ನಡುಟುಲ್ಲರು ಎಕಾಡು ಬೇಗನಿಗೇಂಡ ಹರ್ಷೇಂದ್ರ ಹೆಗ್ಡೆರು ಉಳ್ಳೇರು ಸ್ವಾಮೀಜಿ ಉಳ್ಳೇರು ಮಲಮಲ್ಲಕ್ಲು ಮಾತು ಒಪ್ಪುನಕ ನಮ್ಮ ನಡುಟು ಬರ್ತದೆ ನಮ್ಮ 2 ಪಾತ್ರ ಮುಗಿತು ಪೋಪೆಂದು ಬಂಡ ಅವು ಸರಿಯಾ ಅವು ತಪ್ಪು ಆಂಡ ಏನು ಆತು ಪೊರ್ತು ಏನನ್ನು ಪೊರ್ಲುಡು ಕುಲ್ಲಾದು ಪಾತೇರು ಪಾಯರಿ ಏನು ಒಂಜೇ ಡೈಲಾಗ್ ಪನ್ಪೆ ಗಿರ್ಗಿಟ್ ಫಿಲ್ಮ್ ಮಾತೇರ್ಲ ತೂದು ಪರೆ ಐಟ್ ಎನ್ನ ಒಂಜಿ ಡೈಲಾಗ್ ಮಾತೇರ್ಲ ತಿಳ್ದಾರು ಒಂದು ನಿಖಲ್ ಪನ್ಪರ ಅತಿ ಯಾನ್ ಪನೋಡ ಯಾನೆ ಅರೆ ಖುಷಿ ಅಂಡಿಗೆ ಆ ಬಟನ್ ಒತ್ತುನಾರಿಗೆ ಅವು ಖುಷಿ ಅಂಡು ಅತ್ತ ಆ ಪುಗೆಕ್ಲಾತು ಖುಷಿ ಆಯ್ನೆ ಅವಲ್ಲಿ ಮೊಕ್ಕೊಂಜಿ ಎಕ್ಕ ಸಕ್ಕ ಮೂವಿಡ್ ಏನೊಂದು ಡೈಲಾಗ್ ಬಂತೆ ಈ ಪ್ರಾಯಡತ್ತು ಅಪ್ಪ ಕೊಂಚೂರು ಪ್ರಾಯ ಎಲ್ಲಿ ಎತ್ತು ಇತ್ತ ಏಜಿ ಜಾಸ್ತಿ ಅನ್ ನನ್ನ ಕೊರ್ಲೆ ಬಂಡಲ್ಲ ಏರ ಕೊರೆಯರು ಎಂಕ ಶಿಲ್ಪ ಬೋಡಿ ಏನಾರು ತುಂಬ ಐಪತ್ತೊಂದು போய் நான் ಅಂಚಾದು ನಿಖಲ ಮೋಕ್ಯ ಎನ್ನ ಮಿತ್ತು ಯಾಪಕಲ ಉಪ್ಪಡೆ ಯಾನು ಡೈಲಾಗ್ ಪಾತಿರದು ಉಂತುಂಡ ಅವಳು ಎಂಕಲ ಕೇನ್ನ ಬಾಸುಲ್ಲೇರು ಅಂಚಾದ ನಿಖಲ ಈ GL1 ಶಾಪಿಂಗ್ ಮಾಲ್ ಬೆಳಕೊಡು ಒಂದಾಂಡ ಅವು ನಿಖಲ್ನ ಕೈಟ್ ಅಕ್ಕಲು ಓಪನ್ ಮಾಲ್ ತೀದುಪ್ಪೆರೆ ಯಾವು ಆಂಡ ಜನಕ್ಕುಲ್ನ ಅಡೆಗೆ ಗ್ರಾಹಕರು ಇತ್ತೇರ್ನ ಮಾತ್ರ ಆ ಸಂಸ್ಥೆ ಬೆಳಗುಣಿಗೆ ಅಂಚಾದ ನಿಖಲ್ ಮಾತೇರ್ಲ ಇನಿ ಮಾತ್ರತ್ ಬರ್ಪುನಿ
ಯಾಪಲ ಬತ್ತೊಂದು ಪೋಂದುಪ್ಪಲೆ ನಿಖಲ್ನ ಬ್ಲೆಸ್ಸಿಂಗ್ ಅವ್ವಾಕ್ಲೇಗುಂಡು ಒಂದು ಲೆಕ್ಕ ಅಂಡ ದೇವರನ ಬ್ಲೆಸ್ಸಿಂಗ್ ಮಾತೆರೆಗಳ ಒಪ್ಪಡೆ ಎನ್ನ ಪಾತ್ರೆ ಮುಗಿಪೋಯನ್. ಥ್ಯಾಂಕ್ ಯು ಸೋ ಮಚ್ ಅರವಿಂದ್ ಅಣ್ಣ. ಪೋಪನೇಡು ದುಂಬು ಪೂರ ಪಿಕ್ಚರ್ ಬರ್ಪುಂಡು ಅಣ್ಣ ತುಳು ಸಿನಿಮಾ ಎಸ್ಪೆಷಲಿ ಅರವಿಂದ್ ಅಣ್ಣ ಇಜ್ಜಂದೆ ಪಿಕ್ಚರ್ ಬರ್ಪುಜಿ ಅಂಡ್ ಇತ್ತೆ ರಿಲೀಸ್ ಆಯರಿಪ್ಪು ನಂಜಿನ ಒಂಜಿ ರಡ್ಡು ಪಿಕ್ಚರ್ ಒಂದು ಎಂಕ್ಲೆಗ್ ಪಂಡೆಂಡ ಎಂಕ್ಲು ವೇಟ್ ಮಾಲ್ತೊಂದಿಪ್ಪ ಹೊಸ ಮಾಲ್ಡ್ ಅರವಿಂದ್ ಅಣ್ಣನ ಪಿಕ್ಚರ್ ಬರ್ಪುಂಡು ಎಂಕ್ಲು ಪೂರ ಪುತ್ತೂರದ ಮಾಲ್ಡ್ ಪಿಕ್ಚರ್ ತೋಡೊಂದು ಅವು ಬರ್ಪುಂಡು ಬಲ್ಲೆ ಆಯ್ನಾತ್ ಬೇಗ ಏಪ್ರಿಲ್ 14ನೇ ತಾರೀಕಿಗೆ ಗೌಜಿ ಗಮ್ಮತ್ ಪನ್ಪುಣಂಚಿನ ಐರ್ನ ಫ್ಯಾನ್ ಮಲ್ಲ ಫ್ಯಾನ್ ರಪ್ಪ ವಿಶ್ವ ಗೌಜಿ ಗಮ್ಮತ್ 14 ತಾರೀಕಿಗೆ ಐದು ಪಕ್ಕ ಕುಡಂಜಿ ನಿಖಲ ಭಾರಿ ನಿರೀಕ್ಷಿತ ಮೂವಿ ದಾಯಕ ನಿಕಂಡ ರೂಪೇಶ್ ಶೆಟ್ಟಿನ ಮೂವಿಯಿಂದ ಬಂಡ ಜನಕಲು ಭಯಂಕರ ಮೇಲುಗೆ ಬರುವರವು ಯಾನು ಪನೋಡೊಂದಿಜ್ಜಿ ನಿಖಲೇ ಪಂತಿನಕಲು ಅಂಚಾದ ಸರ್ಕಸ್ ಮೂವಿ ಐನಾತ್ ಬೇಗ ರಿಲೀಸ್ ಆಪುಂಡು ಅಂಚನೆ ಗೋಸ್ ಫಾರ್ ಫ್ಯಾಮಿಲಿ ಈ ಮೂವಿಲ ಸಾಯಿ ಕೃಷ್ಣ ಮೆರ್ನ ಡೈರೆಕ್ಷನ್ ಆತಿನ ಮೂವಿ ಒಂದು ಐನಾತ್ ಬೇಗೋಡು ರಿಲೀಸ್ ಆಪುಂಡು. ಈ ಮೂವಿಗೆ ಮಾತೆರ್ಲ ಸಪೋರ್ಟ್ ಮಲ್ಪಲೆ ಈ ವೇದಿಕೆಡೆ ಯಾನು ಕೇನು ಪಾತೆರತ್ತೆ ಅಂಡಲ್ಲ ಜಿ ಎಲ್ ದಕ್ಲು ಎಂಕೊಂಜಿ ಕ್ಷಮೆ ಕೊರುವೇರು ಬಂಡದು ಯಾನು ಈ ವೇದಿಕೆ ತೀರು ಪನ್ನೋಡೆ ದೇಪಂಡ ಒಂದೇಟು ಮಾಲ್ಡ್ ಒಂದು ಥಿಯೇಟರ್ ಬೈದಂಡು ತುಳು ಸಿನಿಮಾಗೆ ಥಿಯೇಟರ್ ಇಜ್ಜಿ ಪನ್ಪ ಈ ಥಿಯೇಟರ್ ದಾತ್ರ ನನಾತು ತುಳು ಸಿನಿಮಾಲು ಜನಕ್ಲೆಗೆ ರೀಚ್ ಆವಡು ಪನ್ಪುನಂಚಿನ ಆಶೆ ಖಂಡಿತ ಬಂದುವೆ ಮಾಲ್ಡ್ ಬತ್ತದ ಮಾತೆರ್ಲ ಆ ಮೂವಿನ ತೋದು ಸಪೋರ್ಟ್ ಮಲ್ಪಲೆ. ಎಸ್ ಥ್ಯಾಂಕ್ ಯು. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ